ಇರೋದೊಂದು ಜೀವನ, ಹಿಂದೇನಾಯ್ತು ನೆನಪಿಲ್ಲ, ಮುಂದೇನಾಗುತ್ತೋ ಗೊತ್ತಿಲ್ಲ. ನಾವೇನ್ ತಿಂತೀವಿ, ಎಲ್ಲಿ ಮಲಗ್ತೀವಿ ಎಲ್ಲ ಬರ್ದ್ಬಿಟ್ಟಿದ್ದಾನೆ ವಿಧಿ, ನಮ್ದೇನಿಲ್ಲ. ನಮಸ್ತೆ ಮಾತಾಡಿಲ್ಲ ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಬಂದಿತ್ತು ಎಂಕಲ್ಲ ದುಂಬುದ ಬ್ಲಾಗ್ ತೂದಿಪ್ಪಾರ ಪೂರ ಮುಜ್ಜಿನ ಬ್ಲಾಗ್ ಐಟ್ ಮೇ ಸವಿತಾ ಶೆಟ್ಟಿ ಯಾರು ತೂದಿಪ್ಪಾರನ್ಗಳು ಎಂಕಲ್ ಒಟ್ಟಿಗೆ ಇತ್ತೇರು ಎಂಕಲ್ ಹೆಲ್ಪ್ ಮಾಡ್ತಂದಾರು ಅರೆಗೆ ನೀ ಬೋನ್ ಕ್ಯಾನ್ಸರ್ ಬೈದಿಂಡು ಅವೇಡಿದ ಅರಿಗೆ ಮಸ್ತ್ ಪ್ರಾಬ್ಲಮ್ ಆತಂಡು ಅರೆಗೆ ಐತ ಟ್ರೀಟ್ಮೆಂಟ್ಗೆ ಡಾಕ್ಟ್ರು 10 ಲಕ್ಷ ಮುಟ್ಟ ಪಂತೇರು ಅದು ಕಟ್ಟುನ ಅದಾಗಲ್ಲ ಪರಿಸ್ಥಿತಿ ಅಂತ ಬಂಗುಂಡು ಅಂಚನೆಗೆಲ್ಲ ಒಂಚಿಗೇನು ಹೆಲ್ಪ್ಗೇನು ಒಂದಿಲ್ಲ ಒಂಜಿ ರೂಪಾಯಿ ಮಲ್ಲೆಜ್ಜಿ ಆಗ ಹೆಲ್ಪ್ ಮಲ್ಪಿ ಎಣ್ಣೆಗೆ ಪಂಡ ಬೇತಾಗಲ್ ಒಂದು ಹೆಲ್ಪ್ ಮಲ್ಪ ಒಂದು ಧೈರ್ಯ ಪನ್ಪಿನಾಗಲ್ಲ ಆಗಲು ಆರು ಒಂಜೇರೆ ಒಂದು ಪೇಷಂಟ್ ಇತ್ತಂದ್ರೆ ಆಗಲ್ಲ ಪೋದು ಪನ್ಪೇರು ನಿಗಲಲ್ಲ ಪೋಡಡ್ಚಿ ಎಂಕುಲ್ಲ ಅಂಚ ಇನ್ನು ಯಾರಿಗೆ ಒಂದು ಪ್ರಾಬ್ಲಮ್ ಬೈದಿನು ನಿಗಲ್ ಒಂಜಿಗೆ ಏನೊಂದಿಲ್ಲ 10 ರೂಪಾಯಿ ಮಲ್ಲೆಜ್ಜಿ ಒಂದು ಹೆಲ್ಪ್ ಮಲ್ಪಲ ಆಗಲ್ಲ ಬ್ಯಾಂಕ್ ಅಕೌಂಟ್ ಡೀಟೇಲ್ಸ್ ಪಕ್ಕೊಂದಲ್ಲ ಪಾಡ್ದಿಪ್ಪ ಆಯ್ಕೆ ನೀ ಹೆಲ್ಪ್ ಮಲ್ಪಿ ಹಿಂಗಲ್ಲ ಹೋಮ್ ಮೇಡ್ ಒಂದು ಪಟಾಕಿದ ಒಂದು ಕ್ರ್ಯಾಕರ್ ಪಾಪರ್ ಪೊಕ್ಕಡೆ ಫುಲ್ಲಿಯ Three, 2, 1. ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಕಸ್ಟಮರ್ ಸ್ಟುಡಿಯೋ ಯಾನಿಗಲ್ಲ ಮೋಕೆದ ಧೀರಜ್ ಇಲ್ಲಿ ನಮ್ಮ ಒಂಜಿ ಈ ವಿಡಿಯೋಡು ಒಂದು ಎಕ್ಸ್ಪೆರಿಮೆಂಟ್ ಮಲ್ಪೇರಲ್ಲ ಎಕ್ಸ್ಪೆರಿಮೆಂಟ್ ಫುಲ್ ಡಿಫ್ರೆಂಟ್ ಉಪ್ಪುಂಡು ಹಿಂಗಲ್ಲ ಹೋಮ್ ಮೇಡ್ ಒಂದು ಪಟಾಕಿದ ಒಂದು ಕ್ರ್ಯಾಕರ್ ಪಾಪರ್ ಸ್ಟೂಡೆಂಟ್ಸ್ ಇಂಗ್ಲಿಷ್ ಈಸ್ ವೆರಿ ಫನ್ ಇನ್ನೇನು ಒಂದಿತ್ತ ಒಳ್ಳೆ ಪಾಡ್ರಿಗೆ ಒಂದು ಕಲರ್ ಪೇಪರ್ಸ್ ಕಿದಿರುಡು ಪಸ ಬೈದೀನಿ ಇದು ನಮ್ಮ ಬ್ಲಾಸ್ಟರ್ ಸ್ವಲ್ಪ ತೂವಲ್ಲಿ ತೂತ ಕಡ್ಡಿ ಒಂದು ಎಕರೆ ಅಡ್ಡು ವಯರ್ ಮಾಡ್ತೀನಿ ಚೊರೆ ಮಲ್ತಂದಲ್ಲಿ ಸ್ವಿಚ್ ಕೊಡ್ತೀನಿ ಸ್ವಿಚ್ ಹೊತ್ತಂಡ ಅಪ್ಪ ಅಪ್ಪ ಬ್ಲಾಸ್ಟ್ ಹಾಕೊಂಡು ಒಂದು ಕಮ್ಮಿದ ಬಾಂಬ್ ಉಂಡು ಮೂಲು ತೂವಲಿ ನಿಗಲು ಮೂಲು ಬಾಂಬ್ ಉಂಡು ಆ್ಯಂಡ್ ಬ್ಯಾಟ್ರಿ ಉಂಡು ಮೇಡಮ್ ಒಂದು ಬ್ಯಾಟ್ರಿನ ಕನೆಕ್ಟ್ ಮಾಡ್ತದೆ ಒಕ್ಕ ಬುಡ್ಪಿನಿ ನೆಟ್ ಎಂಕಲಿ ಸಹ ಒಂಜೊಂದಿಗೆ ಎತ್ತೊಂದಿಲ್ಲ ಒಂಜಿ ಪೈಪ್ ಎಂಕಲ್ಲ ಒಂದು ಓಲ್ಡ್ ಪೈಪ್ ನೆಕ್ ఒక పేపర్ మళ్ళీ రౌండ్ ముద్ద లెక్క ఇందులో ఇది పాడుండి ಇಂಚ ಇನ್ನು ಪಾಡ್ದು ಪಾಡ್ತಾ ಇದ್ದಾವೆ ನಾನು ಕಿದಿರೋಡು ಪಾಸ ಮೈದೀನಿ ಅಲ್ಲಿ ಹೋಟೆಲ್ ಇಡೋದು ಅಲ್ಲಿ ಹೋಟೆಲ್ ಕಿದಿರೋಡು ಹೊಡ್ತಿರ್ತೇವೆ ಅಷ್ಟು ಪೇಜಿ ದಸ ಮತ್ತೀನಿ ಬಾಂಬ್ ತಗೋಲಿ ನಮ್ಮ ದೀಪಾವಳಿದ ಬಾಂಬನ್ನು ಬಾಂಬನ್ನು ಇಂಚ ದೀಪ ತಿರ್ತಾರೆ ತಿರ್ತಿದ್ದು ಇದು ಏನ ಬೇಗ ಜಾಯ್ ಆಯ್ತಂಗೆ ಒಂದು ಯಾವಲ್ಲ ನಿಮ್ಮಲ್ಲ ಸೈಲೆಂಟ್ ಮಾಡಿ ಅದಕ್ಕೆ ಫಂಡ್ ಕ್ರಿಯೇಟ್ ಮಾಡ್ಬಿಡ್ತೀನಿ ಮಲ್ಲಿ ಕಾಸು ಒಟ್ಟು ಬಾಯ್ ಸರ್ ಇಡುವಲ್ಲ ಸರ್ ಇಡುವಲ್ಲ ಬಿಡ ಸಾನು ಬಲ್ಲ ಇಡುವಲ್ಲ ಒಕ್ಕ ಮೂಲು ಎಂಕಲ್ ಮೂಜಿ ಬ್ಯಾಟ್ರಿ ಉಂಡು ಮೂಲು ಎಂಕಲ್ ಒಂದು ಏನ ಮಲ್ಪಂಡ ಮುಲ್ಪ ತೋರಿ ಎಂಕಲ್ ಒಂಜಿ ತೂತ ಕಡ್ಡಿ ಉಂಡು ఒక ರಡ್ಡು ವಯರ್ನು ಪ್ಲಸ್ ಮೈನಸ್ ರಡ್ಡು ಏನು ಲೆಚ್ಚಿ ಇಂಚ ಒಟ್ಟು ಮಲ್ದನು ಇಂಕಲ್ ಒಂದೇ ಎಂಡನು ಮೂಲ ಸ್ವಿಚ್ ಕೊಡ್ತೀನಿ ಒಂದು ಸ್ವಿಚ್ ಹೊತ್ತಿನ ಮೂಲ ಮುಲ್ಪ ಸ್ಪಾರ್ಕ್ ಹಾಕೊಂಡು ಏನಕ್ಕೆ ಒಂದು ಬ್ಯಾಟ್ರಿದ ನಮ್ಮ ಕನೆಕ್ಟ್ ಒಂದೇ ಕೊರ್ನಾಗ ಮೂಲ ಪ್ರೆಸ್ ಮಲ್ತುಂಡ ಮುಲ್ಪ ಬ್ಲಾಸ್ಟ್ ಹಾಕೊಂಡು ಐ ಮೀನ್ ತೂತ ಕಡ್ಡಿ ಪೊತ್ತುಂಡು ಅಂಚ ಈ ಥರ ಇಲ್ಲಿ ಅಯ್ಯೋ చాను ముల్తలా పటకి విత్తు పోపుండు అందు ಖುಷಿ ಅಂಡ ಫಸ್ಟಿಗೆ
ರೆಡಿ 3 2 1 ನೆಟ್ಟದಲ್ಲಿ ಇಜ್ಜತ್ತ ರಿಯಾಕ್ಷನ್ ರಿಯಾಕ್ಷನ್ ರೆಡಿ 1 2 3 Inambendu. ವಿಡಿಯೋ ತೂಯರ್ ಪುರ ಎಂಚೆತ್ತೇನು ಬಂದು ಕಮೆಂಟ್ ಮಾಡಲೆ ಆ್ಯಂಡ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಟೇಕ್ ಕೇರ್ ಬಾಯ್ ಬಾಯ್